ಜಪ್ಪುನಿ ಮನಸ್ಸು ಮನ್ಪುಣಿ ಅಮ್ಮ ಅದು ನಿಗ್ಲೈತೆ ಕ್ಲೀನ್ ಅನ್ಪುಣೇನ ಪಕ್ಕಡೆ ಇರೊಂದು ಪೋಸೋರಿ ಯಾರು ನಾನು ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ವಿಷಯದ ಉಂಡ ಇನ್ನೇನು ಇಲ್ಲದ ಕಿದ್ದಪುರ ಬಿಚ್ಚೈನೆ ಅಂಚ ಫುಲ್ ಬೇಲೆ ಒಂದುಂಡು ಅಂಚೆ ಲಾಗ್ ಮನ್ಪು ಅಂಡು ಅಂಚಿತ್ತೆ ಲಾಗ್ ಮಂತಂದಿಲ್ಲ ಬಲೆ ತೂಪ ಅದೇ ಕಿದೆತ್ತ ಬೇಲೆ ಒಂದುಂಡು ಆಜಿಗಿಲ್ಲ ಕಿದೆತ್ತ ಬೇಲಿ ಹಾಯ್ ಗಾಯ್ಸ್, ಎಂಕ್ಲ ಇಲ್ಲದ ಕಿದೆತ್ತ ಬೇಲೆ ಒಂದುಂಡು ಬಲೆ ಸುಳಿ ಬಸ್ತೆ ಅಷ್ಟೇ ವಿಡಿಯೋ ವ್ಲಾಗ್ ಮಾಮು ಆಣ ಜಪ್ಪನೇನಾ ಅಡಾಪು ಮತ್ತು ಜಪ್ಪುನಿ ಮನಸ್ಸು ಮನ್ಪುಣಿ ಅಮ್ಮ ದೇವ ಬಚ್ಚಿದ ಅಮ್ಮ ದೇವ ಮನಸ್ಸಿಗೆ ಜತ್ತೇರಿ ವೀಡಿಯೋ ಪೂರ ಫುಲ್ ಮಂತೊಂದಿಲ್ಲ ಅಕ್ಕ ಅಂದಂದು ಏರ್ಲೆತ್ತಿರ ಫೋನ್ ಪೂಜೆ ಮನಸ್ಸು ಬ್ರಾಂಡ್ ಮನಸ್ಸದು ಬಂಜಾರ ಆತನ ಮಾತ್ರ ಮನಸ್ಸದು ಮತ್ತೆ ಚೂರು ರೆಸ್ಟ್ ಮಾಡ್ತಾನೆ ತೆನ ನಾವು ಪಾಸ್ ನಿಕ್ಕ ಬೇರೆ ಅನ್ಪಿರೋಂಡು ತೆನ ಆಪೆಗೆ ಸೈಡ್ ರೀಪ್ ಹಾಕಿರೋಂಡು ರಾಡ್ ಅಂಚ ಎಂಕ್ಲ ಡ್ರೀಮ್ ಹೌಸ್ ಇತ್ತೆ ಬೇಲೆ ಒಂದುಂಡು ಆತಿ ಚೂರು ಚೂರು ದಿನ ಆಂಡು ಬೇಲೆಗೆ ಅನ್ಪಂಡೆ ಐತೆ ರೇಟ್ ಇತ್ತೆ ಎಂಕ್ಲ ಕಿದಿತ್ತಲ ಒಂಜಿ ಬೇರೆ ಇತ್ತು ಪಂಡ ಹೋದಿತ್ತು ಸೈಡ್ ಕೂಡ ಅಂಚ ಫುಲ್ ರಿಪೇರಿ ಅಂಚ ಕುಣಿದೇರಿಯರೆ
ಇದು ಬಿದ್ದಾಡಿಯರು ನನ್ನೆಲ್ಲ ಎಲ್ಲ ಎಲ್ಲೇ ಬಲೆ ಸೊ ನೀರ್ದು ಬೋಲೆ ಬುಕ್ಕಟಿ ಪೋಪನೆ ಸಂಧ್ಯಾಕ ಮೊಬೈಲ್ ತಗೋತಾರ ಒಂದು ಬಚ್ಚ పోతున్నా ఇక్కడ ఛానల్ రాడు కొట్టుకోవాలి ಫೈನಲಿ ಅವನು ಬರ್ತಾನೆ ಮನುಷ್ಯ ನೆಕ್ಸ್ಟ್ ಓಡೇಕುಲ್ಲಾರ ಇದೆ ರೋಡ್ ಪೂರ ಕಟ್ ಮಾಡ್ತಾರೆ ದೀಪ ಪೂರ ಕುಲ್ಲದಾನ್ ಮಾಮು ತೆಲಕಾಯಿ ಕಾಣತ್ತೆ ತೆಲಕಾಯಿ ಏನತ್ತೆ ಮಾವು ಈಗ ನಿಮ್ಗೆ ಮುಳ್ತು ಹುಲಿಗೆ ಪಕ್ಕದಾಗಲಿ ಫನ್ ಪುಣೆ ಮಾತ್ರ ಮತ್ತೆ ನಿಗ್ಲೈತೆ ಕ್ಲೀನ್ ಅನ್ಬಿಡೇನ ಪಕ್ಕಡೆ ವೀಡಿಯೋಗೋಸ್ಕರ ಮಾಡ್ಬಿಡ ಅಡಿಪುಣೆ ఈరోజు పోసారు ఎర్నాడు హీరోని వీడియో పాడు ಲೆಪ್ಪೇರು ಬಲ್ಲಿ ಲಾಗ್ ಮನ್ಪೇರು ಲೆಪ್ಪೇರು ಬಗ ಬರ್ಪೇರು ಅಂದು ಬೇತೆ ಬೇಲೆ ಉಂಡದೆ ಐರ್ದೊಂಜಿ ಚುರುಂದ ಈ ಜನ ಹೋತಲೆಪ್ಪ ಮರತ್ತ ಬೆಲೆಗೆ ಕಾಂಟ್ಯಾಕ್ಟ್ ಅಂದ್ರೆ ಬರ್ಬೇರು ಮರತ್ತ ಬೇಲೆ ಎತ್ತು ನಮಗ್ಲೆ ಲೆಪ್ಪುಳಿ ಬರ್ಪೇರು ಮಗಳು ಐನು ಬುಕ್ಕ ಇಟ್ಟು ಮನ್ಪುಗ ಒಂದು ಇಲ್ಲದ ಬೇಲೆ ಪೂರ ಓಡದ ಪೂರ ಬೇಲೆ ಎತ್ತಿನ ಲೆಪ್ಪುಳೆ ಬರ್ಪೇರು ಮಗಳು ಸ್ವಲ್ಪ ಸಂಪೆದಾಗ್ಲತ್ತೆ ನಿಗ್ಲಿ ಸಂಪೆದಾಗ್ಲಿ ದಾದನ ಜನ ಓಡು ಬಂಡ ಎನ್ನ ನೆಟ್ಟು ಕಮೆಂಟ್ ಮಾಡಲಿ ಫನ್ ಪೇ ಓಡೋಣ ಆಗ್ಲಿಗೆ ಮಿತ್ತು ಬರ್ತದೆ ಇದು ಜತ್ತೊಂದಿಲ್ಲ ಎತ್ತದ ಯಾರನಂಜಿ ಚೂರು ವಿಶ್ಲೇಷಣೆ ಅಂತ ಬರ್ತದೆ ಯಾರಕ್ಕೆ ಬೇಲೆ ಬರೀತಿಲ್ಲ ಇಂಥ ಮಾಡಿದ ಬೇಲೆ ಎತ್ತಿನ ಅವನೊಡಿಗೆ ಪಂಪೇರ ಬೇಲೆ ಮೀನು ಬೋಟ ಏರಗಡೆ ಇಲ್ಲದ ಬೇಲೆ ಹೊಡಿತಿನ ಕಾಂಟ್ಯಾಕ್ಟ್ ಮಾಡ್ಲಿ ಏನಾರು ಕಮೆಂಟ್ ಮಾಡಲಿ ಗೊಬ್ಬನೇ ನಂಬೆ ಭಾವನಕ್ಲು ಚೋಟ ಬಾವಿ ಚೋಟ ಭಾವನಗ್ಲು ಜರುಂಡೆ ಪೋಕ್ರಿ ಬಾವಿ ಎನ್ನ ಕಿನ್ನಿ ಭಾವನಗ್ಲು ಅಂದ ಇನಿ ಓಡದ ಬೇಲೆ ಆಯ್ಜಿ ನಾನು ಎಲ್ಲ ಕಾಣದ ಇನಿ ದೀಪ ಹಾಕಣವೇ ರಾಡ್ ಹಾಕಣವೇ ಇನಿ ಲೇಟ್ ಆಂಡ್ ಅಂಚ ನನಗೆ ಎಲ್ಲ ಬೇಲೆ ಎಲ್ಲ ಆಪುಜಿ ವಿಡಿಯೋ ಶೂಟ್ ಅಂತೀರ ಕೊಡತ್ತೆ ನನದ ಎಲ್ಲಂಜಿ ತುಕ ಪೂರ ಬೇಲೆ ಆದುಕ್ಕಲೊಂಜಿ ಶೂಟ್ ಮನ್ಪುವೆ ನೆಟ್ಟೆ ಈ ವಿಡಿಯೋಡೆ ಪಾಡ್ಬೆ ಈ ವಿಡಿಯೋನ ಇಡೆಗೆ ಓಡು ಪಾಡ್ದು ಫಿನಿಶ್ ಆತಜಿ ಅಂಚೆ ನಾನು ಓಡು ಪಾಡ್ನದ ವಿಡಿಯೋ ಪೂರ ಪಾಡುವೆ ನೆಟ್ಟೆ ಈ ವಿಡಿಯೋಡೆ ಪಾಡುವೇನೆ ಆ ವಿಡಿಯೋನ ಪಾಡುವೆ ನಾನು ನೆಕ್ಸ್ಟ್ ಅದೇ ಅವನಾಗಲಿ ಪಾತಿರಂದಿಲ್ಲ ಒಟ್ಟಿಗೆ ಬರ್ಪುಣೆ ಮುಗ್ಲು ದೂರ ಬರ್ಪೇನೆ ಯಾನ್ ಇಂಚೆ ಪೋಂದಿಲ್ಲ ವಿಡಿಯೋ ಶೂಟ್ ಅಂತಂದು ಬ್ಲಾಗ್ ಅಂತಂದು ಮುಗ್ಲು ಎನ್ನೊಟ್ಟಿಗೆ ಬರೋದಿಲ್ಲ ಕಿನಿಗೆ ನಿಭಾವನಾಗ್ಲಿ ಅಂಚ
ತೆಕ್ಕಿದಿತ್ತ ಬೇಲೆ ಒಂದುಂಟು ಅಂಚ ತಿತ್ತಾನು ಬರೋ ಇಂಕ್ಲ ಓಲು ಕಟ್ಟದಂದು ತೂಪ ನಿಗ್ಲೆಗೆ ಇದು ಮೂಲೆ ತೋಟದ ಕಟ್ಟದು ಬರುತ್ತಾ ಬರ್ಸತ್ತ ಬೋಡಿಗೆ ತೋಟದ ಕಟ್ಟದ ಮೂಲು ತೊಲೆ ಬೇರಿ ಪೆಟ್ಟಿಷ್ಟು ಬಾವೆನ್ನ ಇಟ್ಟಿಟ್ಟು ಉಪ್ಪದ್ರನ್ ಪೊಡ್ಚಿಂಬೆ ಉಪ್ಪದ್ರದ ಹೋಗ್ತಾರೆ ಕಾರ್ ಬಿಡುಮೆ ಮೂಲು ಪೆತ್ತನ ಬರೋ ಮೂಲು ಕಟ್ಟದ ರಡ್ಡೆ ಪೆತ್ತಲ ಮೂಲಲ್ಲ ಕಂಜಿ ಮೂಲುಂಡು ಎಂಕ್ಲನ ಭಾರಿ ಜೋರುದನ ಆಯ್ತು ಎಂಕ್ಲ ಜರ್ಮನ್ ಸಪೋರ್ಟ್ ಮೂಲು ಕಟ್ಟದ ಬಿದ್ದೈ ಗೈಸ್ ಫೈನಲಿ ಎಂಕ್ಲ ಇಲ್ಲಲ್ದ ಕಿದೆ ರೆಡಿ ಆಂಡ್ ಅಂಚ ಐತೆ ಫುಲ್ಲು ಬೇರೆ ಆಂಡ್ ಕೂಡ ಇಂತ ಓಡು ದಿಪ್ಪುನ ಪೂರ ವೀಡಿಯೋದ ಪೇರ ಆಯ್ಜಿ ಚಾನಲ್ ಡ್ಯೂಟಿ ಇತ್ತು ಅಂಚಿತ್ತಂದೆ ಬರೇ ತೂಪ ಇದು ಎಂಕ್ಲ ಮಾಮು ಶೋಕು ಮಂತು ಕೊಡ್ತೇರು ಅಂಜಿ ಮೂಲು ಪೂರ ಪಾತ್ರ ಪೂರ ದಿಯರಂದು ಅಂಚ ಗಾಯ್ಸ್ ಮಾಡಿ ರಿಪೇರ್ ಮಂತ್ ತಿಯರತೆ ಶೋಕು ಮಂತು ಬಾರಿ ಶೋಕು ಆತಂದು ಮಾಡಿ ರಿಪೇರಿ ಅಂಚ ಓಕೆ ಗಾಯ್ಸ್ ಈ ವಿಡಿಯೋನ ಈಡೆಗೆ ಎಂಡ್ ಮಂತಂದಿಲ್ಲ ಟೇಕ್ ಕೇರ್ ಬಾಯ್